ಮಾತ್ರೆಗಳು ಸೊಲ್ಮೆಲು ತುಳುವ ನಡಕೆ ಈ ಒಂಜಿ ವಾಹಿನಿದ ಇನಿತ ಈಲೆ ಸಿಗ್ನಿಕಲೇನು ಮಾತಿರಲ್ಲ ಮೋಕೆದ ಉಡಾಳ್ದು ಎದುಕೊನೋದಿಲ್ಲ ಬಂದಲೇ ನಮ್ಮ ತುಳುವ ನಾಡು ಅತಂದಣ್ಣ ತುಳುವ ಮಣ್ಣು ಪಣ್ಣಂಜಿ ಬಾರಿ ವಿಶೇಷವಾಯಿನವು ಈ ಮಣ್ಣಿಡು ಸತ್ಯದ ಜನಕುಲು ಧರ್ಮದ ಜನಕುಲು ನಡತಿನ ಬದುಕೊಂದಿತ್ತಿನಂಚಿತ್ತಿನ ಮಣ್ಣು ದೈವ ದೇವರನ್ನ ನಡತಿ ನಡಕಿಲುಪುನಂಚಿತ್ತಿನ ಕಲೆ ಕಾರ್ಮಿಕದ ಮಣ್ಣು ಅಂಚಿತ್ತಿನ ತುಳುನಾಡು ಧರ್ಮಗೂ ತಪ್ಪುನಂಚಿತ್ತಿನ ಪೊರ್ತುಲು ಸತ್ಯ ಅಡಿಮಲಾಭಿನಂಚಿತ್ತಿನ ಪೊರ್ತುಲು ದೈವ ದೇವರು ಲೆತ್ತು ಪಾತೆರಂತಿನ ಕತೆಕ್ಲೆ ನಮಕೆಂದ ಇನಿ ಕಾನಾಗ ಕಾಲ ಮಸ್ತ್ ಪಿಜಿಡ್ದು ಧರ್ಮದ ನೆಲಟ್ ಅಧರ್ಮ ಎರ್ಕುನಂಚಿತ್ತಿನ ಪೊರ್ತುಲು ನಮ್ಮ ಒಲ್ಪ ತತ್ತದ ತುಳುವ ಭಾಷೆ ತುಳುವ ಬದುಕದ ಮೂಲ ಎಂಚ ಒಂದೇನು ಪೂರ ತೆರಿಪವನೊಂದು ಎಲ್ಲೇ ಪ್ರಯತ್ನ ನಮ್ಮ ತುಳುವ ನಡಕೆ ಮಲ್ತೊಂದಿಲ್ಲ ಅವೇನು ತೆರಿಪಾರಿ ಒಂಜಿ ವಿಶೇಷವಾಯಿನ ಜನ ನಮ್ಮೊಟ್ಟುಗಲ್ಲೇರು ವಿಶೇಷವಾದ ಈ ನೆಲದ ಅಂತಸತ್ವ ಇಡೀ ಲೋಕಗೆ ಗೇನದ ಬೊಲ್ಪು ಕೊಡ್ತಿನ ನೆಲ ನಮ್ಮ ಭಾರತದ ಒಂಜಿ ಸತ್ವದಾದ ಅಂದ ಆಧ್ಯಾತ್ಮದ ಬಗೆಟ್ ಬೋಡ್ತಿನಾತ್ ತೆರೆಯೊಂದಿನಾರು ಅಂಚನೆ ಇಡೀ ನಮ್ಮ ತುಳುವ ಭಾಷೆ ಬದುಕದ ಪರಂಪರೆದ ಬಗೆಟ್ ಬೋಡ್ತಿನಾತ್ ತೆರೆಯೊಂದಿನಂಚಿತ್ತಿನ ಗೋಳಿದಡಿ ಗುತ್ತದ ವರ್ಧಮಾನ ದುರ್ಗಾಪ್ರಸಾದ್ ಶೆಟ್ಟಿ ನಮ್ಮೊಟ್ಟುಗಲೇರು ಗಡಿಕಾರ್ಯರಾದ ಇಂಚಿನ ಪರ ನಮ್ಮ ತುಳುನಾಡು ದುಂಬು ಮಲ್ತೊಂತೆರೇನು ಪೂರ ಇನಿಕ್ಲ ಮಲ್ತೊಂದು ಇಡೀ ಸಮಾಜದ ಸ್ವಾಸ್ಥ್ಯಂದು ನಮ್ಮದಾದ ಪನ್ಪನ ಸಮಾಜದ ಎಡ್ಡೆ ಪುಗು ಪಡೋದು ಪೊಡೆ ಒಂದು ಪುನಂಚಿತನ ಪೊರ್ಮೊಂದು ಪುನಂಚಿತಿನ ಗಡಿ ಕಾರ್ಯ ನಿಕಲ ಮಾತಿರ ಪರವಾದ ಮೋಕಿಡೆದುಕೊಂಡೊಂದಲ್ಲ ನಮಸ್ಕಾರ ಎಂಗ್ಲಂಚಿನ ನಿರೂಪಕರು ಒಂಜಿ ಲೇಸು ಕಟ್ಟಾನಾಗ ಒಂಜಿ ಪನ್ಪಿನೊಂಡು ತುಳುನಾಡದ ಒಂಜಿ ಗಡಿ ಪುಡೆ ಪನ್ನಾಗ ರಾಮೇಶ್ವರದ್ದು ನೀಲೇಶ್ವರದ್ದು ಅಂಕೋಲ ಉಪ್ಪುನಂಚಿತ್ತಿನ ಈ ಒಂಜಿ ಪುಣ್ಯದ ನೆಲ ತುಳುವ ನಾಡಿಂದು ಸಾವಿರ ವರ್ಷದ ಇತಿಹಾಸ ನಮ್ಮ ಪನ್ಪ ಪಂಚವರ್ಣದ ಮಣ್ಣು ಪುಂಚ ನಾಗ ನಿನದ ಮಣ್ಣಿಂದ ಪನ್ಪ ಒಂದೇ ಬಗ್ಗೆ ಈರ್ನ ವಿಚಾರ ತುಳುನಾಡದ ಸೀಮೆ ವ್ಯಾಪ್ತಿ. ನಮಸ್ಕಾರ. ಚಾವಡಿದ ಅಧಿದೈವತಾಯನಂಚಿನ ಮುಂಡಿತ್ತ ಇವರು ಸತ್ ಮಾಯಕಾರ್ಯನ ವಂದನೆ ಮಲ್ತೊಂದು ಎನ್ನ ಗುರುಕುಲ್ನ ಪಾದ ಬತ್ತೊಂದು ಇರ್ನ ವಾಹಿನಿದ ಮಾತ ವೀಕ್ಷಕರಿಗೆಲ್ಲ ಎನ್ನ ನಮಸ್ಕಾರ. ತುಳುನಾಡದ ಬಗ್ಗೆ ಒಂಜಿ ಸಾಧಾರಣ ಮಟ್ಟದ ಒಂಜಿ ಅಧ್ಯಯನ ಮಲ್ದ ಒಂಜಿ ಜಾತಿ ಜನ ಇತ್ತೀರು ಮತ್ತು ಸಂಸ್ಕೃತಿ ಸಂಸ್ಕಾರದ ಬಗ್ಗೆ ಒಂಜಿ ಸುರೂತಾದೇರು ಕೆಂಡ ಒರಿ ಎ.ಬಿ. ಸಾಲತ್ತೂರು ಐದು ಗಣಪತಿರಾವ್ ಐಗಳು ಶಮ್ನಾ ಜೋಶಿ ಐದು ಬೊಕ್ಕ ಐನು ಸರಿಯಾದ ಒಂಜಿ ಸಾಧಿಕೊಂದಿನಾರು ಪಾದೂರು ಗುರುರಾಜ್ ಸಂತರ್ಲು ಒಂಜಿ ಆತು ವಿಚಾರೋಡಾರು ಸರಿಯಾದ ಒಂಜಿ ಸಾದಿರಿ ಪೋಯಿನಾರು ಮುಲ್ತ ಜಾನಪದ ಮುಲ್ತ ಇತಿಹಾಸ ಮುಲ್ತ ದೈವಲ್ನ ನೆತ್ತ ಮೂಲ ದಾದ ಮುಲ್ತ ಉದ್ಯೋಗ ಮೂಲ ವಾರೀತಿದ ಆರಾಧನಾ ಕ್ರಮ ಇತ್ತಂಡು ಐದು ಕಾಲಘಟ್ಟೋಡು ಎಂಚ ಬದಲಾವಣೆ ಅಂಡು ಐನು ಮಾತ ಮಸ್ತ್ ಅಧ್ಯಯನ ಮಲ್ತದ್ದು ಐನು ತನ್ನ ಗೃತಿದ ಮುಖಾಂತರ ಜನಮಾನಸ ಮುಟ್ಟಿರೋ ಒಂಜಿ ಮಲ್ಲ ಪ್ರಯತ್ನ ಮಲ್ತಿನಾರು ಪಾದೂರು ಗುರುರಾಜ್ ತಂತ್ರಲು ಅರೇನು ತುಳುವೇರು ಏಪಲ ಮದ ಪೆರಬಲ್ಲಿ ಖಂಡಿತ ಆತ ಮಲ್ಲ ವಿದ್ವಾಂಸ ಯಾರು ಎಲ್ಲೇ ಬೇಗಾರು ದೇವರನ್ನ ಕೈತರಿ ಪೋಯರು ಆ ಋತುವೀರನ ಇಂಥ ಜವಣ್ಯರೇ ಮಾತ ಭಾರಿ ಮಲ್ಲ ಉಪಕಾರ ಆತು ಒಂಜಿ ಆತ ವಿಚಾರ ಸರಿಯಾದ ವಿಮರ್ಶೆ ಬೈದು ತುಳುನಾಡು ಪಣ್ಣುಂಡ ಎಂಚಿನಾಂದು ಕೇಂಡ ಭಾರಿ ಒಂಜಿ ಸತ್ಯದ ಜಾಗ ಕಡಲ ಕರೆತ್ತ ಜಾಗ ಪರಶುರಾಮ ಸೃಷ್ಟಿ ಮಾತ ಪನ್ಪೇರು ಐತೆ ನಡಟು ಐನು ಬ್ರಹ್ಮ ಸೃಷ್ಟಿ ಪರಶುರಾಮ ಸೃಷ್ಟಿ ಮನ್ಮ ತರ್ಕೊಲ್ಲ ಮಾತ ಸುಮಾರು ನಡ್ನೊಟ್ಟು ಇಂಚ ಬರೋದುಂಡು ಈ ಪ್ರಪಂಚ ಪೂರ ಬ್ರಹ್ಮ ಸೃಷ್ಟಿ ಐ ಕೊಂಚ ವಿಶೇಷ ಬ್ರಹ್ಮ ಸೃಷ್ಟಿ ಪನಿ ಅರಜಿ ಬ್ರಹ್ಮ ಸೃಷ್ಟಿ ಆಂಡ అని ವಿಭಾಗ ಮಲ್ತೊಂದು ಪೋನಾಗ ನಂಗೆ ನಮ್ಮ ಇಟ್ಟು ದ್ವಂದ್ವ ಕೊಂದರ್ಪಿನೇ ತಪ್ಪು ಅನ್ಪಿನಿ ಖಂಡಿತ ಐಟು ದ್ವಂದ್ವ ಬರ್ರೆಬಲ್ಲಿ ಅವು ದಾದ ಕೆಂಡ ಒಂಜಿ ಆಚೆ ಅಂತ ಭಾವನೆಗೆ ಪೆಟ್ಟು ಕೊರ್ಪಿನ ಓಲಾ ಸರಿಯತ್ತು ಅವು ಎಡ್ಡೆತ್ತದ ಯಾಕೆ ನನ್ನದ ಜೋಕುಲು ವಿದ್ಯದ ಪಿರವ ಬೆರಿಬತ್ತೊಂದು ಹೋದು ಇತ್ತದ ಜೋಕುಲು ಮಾತು ಎಂಜಿನ ಅಂದ್ ಕೆಂಡ ಅಕ್ಕಲ ಸಾದಿ ಬತ್ತೊಂದು ಪೋಪಿನಕುಲು ಅಕ್ಕಲ್ನ ಮನಸ್ಸರು ನಮ್ಮ ಆ ಪಂಡ ತುಳುಟು ಒಂಜಿ ಗಾದೆಂಡು ಬಟ್ಟಲ್ಡು ಅದೇ ದೀವಡ ಅಕ್ಕಲ ಮನಸ್ಸರು ಒಂಜಿ ಅದೇ ದೀವ ಒಂದು ಪೋಂಡ ಒಂಜಿ ಆತು ಜನ ನಂಬಿಕೆ ಬುಡಿಯರಿಂದ ಇತ್ತಂಡ ಐದು ಬೊಕ್ಕ ಬರ್ಪಿನ ದುಂಬುದ ಜನರೇಷನ್ಗೆ ಪಂಡ ದುಂಬುದ ಬೊಕ್ಕದ ತರೆಕ್ ಅವು ಮಸ್ತ್ ತೊಂದರೆ ಕೊರ್ಪುಂಡು ಬೊಕ್ಕ ನಂಬಿಕೆನೇ ಪೂರ ನೀರು ಪಾಲಾದು ಪೋ ಅರಾಜಕತೆ ಅವು ಇದೇ ಒಂಜಿ ಪರಂಪರೆ ಎಂಜಿನಪ್ಪನ ಫಲನೆ ಒಂಜಿ ನಂಬಿಕೆ ಒಂಜಿ ಸಂಪ್ರದಾಯ ಅವು ಮುಖ್ಯ ಒಂಜಿ ಕಟ್ಟುಕಟ್ಟಲೆ ಒಂಜಿ ನಂಬಿಕೆ ಒಂಜಿ ಸಂಪ್ರದಾಯ ಈ ಮೂಜಿಲ ಒಂಜಿ ಸರಳ ರೇಖೆ ಪೋಂಡ ಮಾತ್ರ ಒಂಜಿ ವ್ಯವಸ್ಥೆ ಒರಿ ಉಂಟು ಸರಿಯಾದ ನಡಪುಂಡು ಐಟು ದ್ವಂದ್ವ ಬತ್ತಿ ಕೂಡ್ಲೆ ಆ ತರ ಐನು ಒಂಜಿ ಆತು ಮಲ್ಪು ಐದು ಬೊಕ್ಕದ ತರ ವಿದ್ಯಾವಂತರಾದ ದುಂಪೋನಗ ಅವ ಇಂಚೆಗೆ ಅಂದ ಇತ್ತದ ಐಕ ಆಧಾರ ಎತ್ತಿನ ಮಾತ್ರ ನಂಪನೋಡು ಆಧಾರ ಅಜ್ಜಂದಿನ ನಮ್ಮ ಪಾತಿರ ಬಲ್ಲಿ ಆ ನಿಟ್ಟಿಡು ಪಾದೂರು ಗುರುರಾಜ ತಂತ್ರಿಲು ಆಧಾರ ಕೊಡ್ದು ಇತ ಗಣಪತಿರಾವ್ ಐಗಳ್ಳ ಬರೀತೇರು ಶಮ್ನಾ ಜೋಶಿಲ ಬರೀತೇರು ಐದು ಬೊಕ್ಕ ಎ.ಬಿ. ಸಾಲತ್ತೂರ್ಲ ಬರೀತಾರೆ ಅಣ್ಣ ನಿಖರವಾದ ಇಂಚನೇಂದು ಪನ್ನಾರು ಪಾದೂರು ಗುರುರಾಜ ತಂತ್ರಲು ಆರು ಐನು ಬಾರಿ ಶೋಕುಡು ಪಂಡೇರು ಒಂದು ತುರುವ ನಾಡು ನೆಟ್ಟೆ ಮುಖ್ಯ ಇತ್ತಿನೇ ಗೋಸಾಗಾಣಿಕೆ ಪೆತ್ತೊಲ್ನ ಗೋಸಾಗಾಣಿಕೆ
ಐದು ಪಕ್ಕ ಅವು ಬತ್ತದು ಭಾಷೆದಂದು ಆದಾನ ತುಳುವ ನಾಡು ಬತ್ತನ ಪನ್ಪೇರಾರು ಮೂಲ ಐಕೆ ಒಂಜಿ ಉದಾಹರಣೆ ಉಂಡು ಐಕೆ ಒಂಜಿ ಪ್ರತ್ಯಕ್ಷಗೂ ಪ್ರಮಾಣ ಅತ್ತು ಐಟು ವಿಚಾರ ಉಂಡು ಪ್ರತ್ಯಕ್ಷಗೂ ಪ್ರಮಾಣ ಬೊರ್ಚಿಂದಲ ಪನ್ಪೇರು ಬೋಡುಂದಲ ಪನ್ಪೇರು ಅವು ಬೊಕ್ಕ ಬಾತಿರ್ಗ ಈ ತುಳುನಾಡು ಇಡೀ ತುಳುನಾಡು ಒಂಜಿ 200 ಚಿಲ್ಲರೆ ಗೋಪಾಲಕೃಷ್ಣ ದೇವಸ್ಥಾನ ಇತ್ತು 200 ಚಿಲ್ಲರೆ ಅವು ಪೂರ ಮಣ್ಣು ದಾಡಿಕೆ ಬೂರ್ದು ಇತ್ತ ಪಿರ ಒಂಜಿ 10-50 ದೇವಸ್ಥಾನಗಳು ಮಿತ್ತು ಬತ್ತನು ಈ ಗೋಪಾಲಕೃಷ್ಣನು ಓಲು ಏರು ಆರಾಧನೆ ಮಲ್ಪುನ್ ಕೆಂಡ ಗೋಪಾಲಕೇರಿ ಅವು ಆಧಾರ ಸಹಿತವಾಯಿನ ಒಂಜಿ ಉದಾಹರಣೆ ಈ ತುಳುನಾಡಿಗೆ ಇನಿಕಲ ಮಸ್ತ್ ತೈಚೋರ್ಗೀರ್ ತೂದುಪ 4-5 ತಿಂಗಳು ದುಂಬು ಉಜಿರೆಡು ಒಂಜಿ ಕೋಡಿಡು ಒಂಜಿ ಮುಸ್ಲಿಮನ ಜಾಗಡಿತ್ತಿನ ಕನ ಕಟ್ಟದು ಒಂಜಿ ಮೂರ್ತಿ ತಿಕ್ಕಿದ್ದು ದೇವಸ್ಥಾನ ಕಟ್ಟೋಡು ಬತ್ತಿನ ಅಂಚನೆ ಅವಳು ಗೋಪಾಲಕೃಷ್ಣ ದೇವಸ್ಥಾನಗಳು ಈ ತುಳುನಾಡು ಇತ್ತೆಲ್ಲ ಉಂಡು ಮಸ್ತ್ ಮಣ್ಣು ದಾಟಿಟುಂಡು ಅವು ಐಕೊಂಜಿ ಆಧಾರ ಗೋಪಾಲನೆ ಮಲ್ತೊಂದಿರು ಪನ್ಪಿನಕ ಆಧಾರವು ನಮ ಎಂಚಿನ ಅಂದ್ಕೆಂಡ ತುರು ಬಣ್ಣಂಡ ಕೈಕಂಜಿಲು ಇಂದು ಪೂರ ಗೋಸಾಗಾಣಿಕೆ ಮಲ್ತೊಂದು ಐಟೇ ದಿನದೆತ್ತೊಂದು ಐತ ಉತ್ಪತ್ತಿ ಐದು ಬತ್ತಿನಂಚಿನ ಗೊಬ್ಬರ ಕೃಷಿಗೆ ಉಪಯೋಗ ಮಲ್ತ ನಾವು ಬಾರಿ ನೆಮ್ಮದಿ ಬದುಕೊಂತಿನ ಒಂಜಿ ಊರು ಐತೊಟ್ಟಿಗೆ ಈ ಭೂತಲ್ನ ದೈವಲ್ನ ಆರಾಧನೆ ಐಟ್ಲ ವಿಭಾಗ ವೈದ್ಯತೆ ಭೂತ ಪನ್ಯರಬಲ್ಲಿ ದೈವ ಪನ್ನುಡು ದೈವ ಪಣ್ಣೊಂದು ಭೂತ ಪಣ್ಣೊಂದು ಅತ್ಯಂತ ಸರಳ ಭಾಷೆ ಭೂತ ಪಂಡ ಅದು ಪೋಯಿನ ಅಂದ್ ಲೆಕ್ಕ ಗತ ಅದು ಪೋಯಿನಕುಳು ಎಂಚಿನೆಟ್ ಆದು ಪೋಯಿನಕುಲು ಧರ್ಮನು ಸ್ಥಿರ ಮಲ್ಪೆರೆ ಧರ್ಮದ ಸ್ಥಿರತೆಗೆ ಧರ್ಮದ ಬದ್ಧತೆಗೆ ಸತ್ಯದ ಸ್ಥಿರತೆಗೆ ಹೋರಾಡುದು ಐನ್ ಇಂಚನೆಂದು ತೋಜಾದು ಅಂಚ ನಡತೊಲ್ಲೆ ಪಡೆದು ಅದು ಪೋಯಿನಕ್ಕುಲು ಒಂದು ಲೆಕ್ಕ ಅಕಲಿಗೆ ಭೂತ ಅಂತ ಪನ್ಮೆ ಶಬ್ದ ಬತ್ತನಿ ಇತ್ತು ಐನ್ಲೆಂತ ಭೂತ ಪನಿಯರ ಬಲ್ಲಿ ದೈವ ಪನೋಡು ಪನ್ಮಿನ ಇಟ್ಟು ದೊಂದೊಂಡು ಮಾತು ಮಸ್ತ್ ಅವು ಅಕ್ಕಲಿಗೆ ನೆಕ್ಕ ಬುಡ್ಲ ಅಂಡ ಆಯ್ತೊಟ್ಟಿಗೆ ಈ ಆರಾಧನೆದೊಟ್ಟಿಗೆ ಈ ದೈವ ಆರಾಧನೆ ಮುಲ್ತ ಮುಖ್ಯವಾಯಿನ ತಳಹದಿ ಖಂಡಿತ ಅತ್ತಾಂಡಿ ಅವಾಗ ಈ ದೈವಾರಾಧನೆ ಇಂಚಿಂಚು ಬನ್ನಗ ಈ ನಮ್ಮ ತುಳು ಭಾಷೆಗೆ ಬಹಳ ಸಾರ ವರ್ಷದ ಇತಿಹಾಸ ಉಂಟು ಪ್ರಾಕೃತ ತುಳು ಒಂಜಿ ಪಂದು ಒಂಜಿ ತುಳುವೆ ಉಂಡು ಆ ತುಳುದ ಬಗ್ಗೆ ನಲ್ಲ ಅಧ್ಯಯನ ಆತಿಜಿ ಆ ತುಳು ನಿಕಲಿಗೆ ಇತ್ತ ತಿಕ್ಕೋಡುಂಡ ಕೊರಗೇರ್ನ ಮಧ್ಯ ಬೋದು ಕುಲ್ದ ಕಳ್ಳ ತುಳು ಪಾತಿರ್ಲಿ ಅವು ಪ್ರಾಕೃತ ತುಳು ಇಕಲು ಕೊರಗ ಜನಾಂಗದ ಅಕಲ್ನ ಕೈತಡೆ ಪೋಲೆ ಅಕಲ್ ನಮ್ಮ ಎದುರು ಮಸ್ತ್ ಆ ಭಾಷೆ ಪಾತಿರುಜೇರಿ ಅಕಲ್ಡ ಒಂತೆ ಅಧ್ಯಯನ ಮಲ್ಪುಲೆ ಅಪಗ ನಿಕಲಿಗೆ ಆ ಮೂಲ ತುಳು ತಿಕ್ಕೊಂಡು ಆ ಮೂಲ ಪ್ರಾಕೃತ ತುಳು ಪತ್ತೊಂದು ಬದುಕಿನಕಲು ಕೊರಗಿರು ಇನಿಕಲಕಲು ಇಲ್ಲದಲ್ಲ ಅವೇ ಭಾಷೆ ಪಾತಿರ್ನು ನಮ್ಮ ಎದುರು ಪಾತಿರುಜಿ ಇರ ಪಾತಿರ ದೊಡ್ಡಗು ಒಂಜಿ ಲೆಕ್ಕಾಚಾರ ಇತ್ತು 1,000 ವರ್ಷ ಪಿರಾವಡ್ದು ತುಳು ಭಾಷೆ ಇತ್ತು ನಂದು ಕೊಡೊಂಜಿ ಲೆಕ್ಕಾಚಾರ ಅಧ್ಯಯನ ಕಾರ್ಯ ಪಂಡ್ರೆ ಸೊಲ್ತಿರ ಒಂಜಿ 2,000 ಅಡ್ದಾಗ 3,000 ವರ್ಷ ಮಟ್ಟ ಪಿರಾವತ್ತನು ಈರ್ನ ಒಂಜಿ 80,000 ವರ್ಷ ಪಿರಾವದ ಪಿರಾಕದ ಒಂದು ಇತಿಹಾಸ ತುಳುಕೊಂಡು ಐಕೆ ಪಾತಿರ ಪಂಡ್ರೆ ಬಾಯ್ಕು ಯಾರು ಪನ್ನ ಗೇಪಲ್ಲ ನಂಗೆ ದಾಲ ತೆರಿ ಅಂದು ಪನ್ಪೇರು ವಿಚಾರಣಿಕಲೆಗೆ ಅರ್ಥ ಒಂದು ಬೋಪುಂಡು ಪನ್ನಾಗ ಕುಡುಂಜಿ ಸಂಗತಿ ಪನ್ನೋಡು ಯಾರು ಪನ್ನ ಯಾರು ಗೊತ್ತುಜಿ ಈ ಇಲ್ಲಡು ಗೋಳಿದ ಗುತ್ತುಡು ಒಂಜಾತ್ ರಾಸಿ ತಾರ್ದೊಲಿ ಪಂಡ ತಾಳೆಗರಿ ಗ್ರಂಥಲುಂಡು ಅವನು ಒಲ್ಪೊಡ್ದು ಅವನು ಸಂಪುಲ್ತೆರ ಬಹುಶಃ ಆರ್ಯ ಪನ್ಪೆರಡ ಪನ್ವೇರು ಗೊತ್ತುಜಿ ಆಧಾರ ಪತ್ತೊಂದು ಪನ್ಪೆರು ಅವೇ ಆಯ್ತಾ ತುಳು ಆ ಪ್ರಾಚೀನ ತುಳು ಲಿಪಿತ ತಾಳೆ ಗ್ರಂಥಿಲೆಂಡ ಉಂಡು ಆತು ಪಿರ ಉರ್ದು ಬೈತು ನಾವು ಮೂಲ ದಾದ ಮಲ್ಪೇರು ಗಂಡೈತು ತುಳು ಸಾಹಿತ್ಯ ಅಕಾಡೆಮಿ ಉಂಡು ನನೊಂಜಿಂಡು ಕುಡೊಂಜುಂಡು ಮಾತ ಉಂಡು ಬೋಡು ಸಾಹಿತ್ಯ ಅಕಾಡೆಮಿ ಉಂಡು ಬೆಲೆ ಮಲ್ಪೇರು ಐತನೇ ವಿಚಾರ ಒಂದು ಇದು ಅಧ್ಯಯನ ಒಂದುಜ್ಜಿ ಒಂಜಿ ತುಳು ಸಮ್ಮೇಳನ ಮಲ್ಪುನು ಒಂಜಿ 3 ದಿನ ಮಾತ ಸೇರುನು ಒಂಜಿ ಆತ ತುಳುನು ಒಂಜಿ ಪಾತೇರುನು ಆಗಪ್ಪುನು ಆಂಡು ಬೊಕ್ಕ ತುಳುನ ಒಂಜಿ ತುಳು ಸಮ್ಮೇಳನ ಅತ್ತು ಇತ್ತದ ಜೋಕುಲೆಗೆ ಇತ್ತ ಆವಡು ಇತ್ತ ಬಾರಿ ಗಲಾಟೆ ಆವೊಂದುಂಡು ತುಳುನು 2ನೇ ಭಾಷೆ ಆದ ಮಲ್ಪೊಡೆ ಎಡ್ಮನೆ ಪರಿಚಯದವರು ಸೇರಾವಡು ಐಕ್ ತಕ್ಕದ ಆಧಾರ ಕೊರ್ದು ಸರಿಯಾಯಿನ ಪಜ್ಜೆಡು ಪೋಡತ್ತೆ ಅಂಚಿನ ಅಧ್ಯಯನಗಳು ನಮ್ಮ ಮಲ್ತದ ಐಕ್ ಸರಿಯಾಯಿನ ಗ್ರಂಥೋಲೆನ್ನು ಮಲ್ತದ ಮಾತು ಕೊರ್ನ ಮಾತ್ರ ಅವು ಸಾಧ್ಯ ಇಜ್ಜಿನ ಆಪುಜಿ ಲೇಪಂಡ ಆ ರೀತಿಡು ನಮ್ಮ ದುಂಬುದ ಮೂಲ ತುಳುವ ರಾಜರು ತುಳುಟು ಮಸ್ತ್ ಜನ ಮಂಡಲಿಕೆರಿತ್ತೇರು ಮಸ್ತ್ ಜನ ರಾಜರಿತ್ತೇರು ಅಪ್ಪಗ ಪತ್ರ ಸಾವನೆ ಅವಂತಿನೇ ತುಳು ಭಾಷೆ ನಿನ್ನೆ ಏರ್ಲ ಬಾತಿರುಜೇರು ಕನ್ನಡದ ಬೊಕ್ಕದ ದಾಳಿಡು ತುಳು ವೀಕ ಒಂದು ಬತ್ತೀನಿ ಅರ್ಥಾಣಿರಿಗೆ ತುಳುಲ ಬಾರಿ ಮೂಲ ನಂಕೆತ್ತಿನ ತುಳುವ ಭಾಷೆನೆ ರಾಜಾಶ್ರಯ ಪಂದ ತುಳು ಭಾಷೆ ರಾಜಾಶ್ರಯ ಪಂಡ ದಾದ ಬಲ್ಲೆ ಈತ ಕನ್ನಡ ಇಜ್ಜ ಬುಳೇನಿ ರಾಜಾಶ್ರಯ ಇತ್ತದೆ ಬುಳೇನಿ ತುಳುಕು ರಾಜಾಶ್ರಯ ಇತ್ತನ ತುಳು ಇತ್ತರು 5 ಪಕ್ಕ ನಮ್ಮ ದಾದ ಮಲ್ತ ಸುರು ಬತ್ತಿನ ದಾದ ಕನ್ನಡ ಮಾಧ್ಯಮ ಶಾಲೆ ಅಂದ್ ಬತ್ತನು ತುಳುವರಿಗೆ ತುಳು ಮಾಧ್ಯಮ ಶಾಲೆ ಮಲ್ಪುಣಂದು ಇತ್ತನ ಕನ್ನಡ ತುಳು ನಾಶ ಆತೊಂದು ಮುಲ್ತ ರಾಜಕೀಯ ನಾಯಕರ ದೂರದೃಷ್ಟಿ ಇತ್ತದ ಕೊರತೆಡೆ ನಾವು ಅರ್ಥಾಂಡೇರಿಗೆ ಶಾಲೆಯಲ್ಲಿ ಒಂಜಿ ಲ್ಯಾಂಗ್ವೇಜ್ ಆಯ್ನ ತುಳುವ ನಾಡ ತೊಂದು ಈ ಸಮಸ್ಯೆ ಬೈದ್ವಿ ಇನಿ ಮಾತ ತುಳುಟು ಕೆಲವು ಮಾತ ಶಬ್ದಗಳು ಮಾತ ಹೊಸ ಹೊಸತ್ತು ಕೇನೊಂದಿಲ್ಲ
ಇತ ಮತ್ತೆ ಹೊಸತ್ತು ತುಳು ಇತ ಇರಲ ಪನ್ಪರ್ ಮಾತ ತುಳು ಇರ್ತ ಲ್ಯಾಂಗ್ವೇಜ್ ನಿಜವಾದ ತುಳುತ ಮೂಲ ತುಳು ಎಂಚಿನ ಅಂತ ಕೇಂದ್ರ ಒಂಜಿ ಕೊರಗೆರಡುಂಡು ಮುಗೇರೆರಡುಂಡು ಆ ತುಳುನು ಪೋದು ಬಾಕುಡೆರಡುಂಡು ಆ ತುಳುನು ಪೋದು ಅಧ್ಯಯನ ಮಲ್ಪೋಡು ನಿಜವಾಯಿನ ತುಳುತ ಅಧ್ಯಯನ ಪ್ರತಿ ಒಂಜಿ ಭಾಷೆಗಳ ಮೂಲ ಭಾಷೆ ಮೂಲ ಶಬ್ದನೇ ಬೇತಂಡು ನಮ್ಮತ್ತೆ ಪಾತೆರ್ನೆಕಲ ನಮ್ಮತ್ತೆ ಪಾತೆರ್ನು ಯಾನಿರುತ್ತೆ ಇತ್ತೆ ಪಾತೆರ್ನು ನವ್ಯ ತುಳು ಒಂದು ಓ ಪುತ್ತೂರು ಮೇಯ್ಕ್ ಪೋನಾಗ ಆಮೆ ಇತ್ತ ಒಂಜಿ ತುಳುತ ನಮನೆ ಬೇತೆ ಇನ್ನ ಒಡಿಪುಗು ಪೋನಾಗ ಅವಳೊಂಜಿ ಬೇತೆ ಅವಳೊಂಜಿ ಬೇತೆ ಬೆಳ್ತಂಗಡಿ ಕಡೆಗೆ ಪೋನಾಗ ಅವಳೊಂಜಿ ಬೇತೆ ಒಂಜಿ ಕೊಟ್ಟರು ಶಬ್ದನು ರಾಗವೈತದ ಪಾತೆರು ಒಂಜಿ ಶಬ್ದನು ಮೋಡಿ ಮಲ್ತ ಪಾತೆರು ಅಪಗಾನ ಮಾತಲ್ಲ ತುಳು ತುಳುವೆ ಅವ ಪ್ರದೇಶಗೂ ತಕ್ಕ ಅಂದು ಅದು ಬತ್ತನ ಭಾಷೆ ಅಪಗ ಆ ಭಾಷೆದ ಅಧ್ಯಯನನು ಸರಿಯಾದ ಮಲ್ಪಂದೆ 3500 ತುಳು ಶಬ್ದಗೂ ಇನಿಕ್ಲ ಅರ್ಥ ಗೊತ್ತಿಜ್ಜಿ 3500 ಶಬ್ದವು ಇನಿಕ್ಲ ಸರಿಯಾಯನ ಅರ್ಥ ಬೈಜಿ ಯಾನ ಬಾಕ ಸರ್ತಿ ತುಳು ಅಕಾಡೆಮಿದ ಕಳ್ಳ ಬಂಡೆ ಒಕ್ಕೂಟದಾಗ ಮೋನೆ ತುಪ್ಪೇರು ಏರಂಜ ಕೃಷ್ಣ ಭಟ್ರೇಡಲ್ಲ ಅವರ ಕಾಗಜಿ ಬರೆದಿತ್ತೆ ಅರ್ಥ ಆಗತ್ತೆ ಈ ಅತ್ಯಂತ ಸರಳ ಪನ್ಪೈತೆ ಪತ್ತನಾಜ ಪನ್ಪಿನ ಶಬ್ದ ಅಪಗ ಬೇಷರ ಪತ್ತು ಪೋನಾಗ ಅಂದ ಅಪಗ ಆಜ ಪನ್ಪಿನ ಶಬ್ದದ ಅರ್ಥ ಎಂಚಕ್ಕೆ ಅನ್ನಗ ಅವು ತುಳುತ ಪ್ಯೂರ್ ಶಬ್ದ ಆಜೆ ಒಂಜಿ 20 ಆಜಿ ಊರು ಆಜೆ ಎಂಡಾಪುಣು ತುಳುನಾಡು ಪಾಣಾಜ ನೆಕ್ರಾಜ ಕುಕ್ಕಾಜ ಬಡಾಜ ದೇರಾಜ ಅಪಗ ಇಂಚಿನಪ್ಪವು ಪ್ಯೂರ್ ತುಳು ಶಬ್ದ ಆಜೆ ಆ ಊರು ಓಲುಪ್ಪುನೊಂದು ತುಲೆ ಆ ಊರು ಉಪ್ಪುನ ಜಾಗ ತುಲೆ ಆ ಶಬ್ದಕ್ಕೆ ಅರ್ಥ ತಿಕ್ಕೊಂಡಿಕ್ಲಿ ಅಂಚೆನೆ ಪತ್ತನಾಜೆ ಕುಕ್ಕೆ ಸುಬ್ರಹ್ಮಣ್ಯ ಎಂದು ಅನ್ಪೇರು ದಾದ ಕುಕ್ಕೆ ಅವು ಕುಕ್ಕೆಡಿ ತೆತ್ತಿದಿಕ್ಕಿನ ನಂಬಿಕೆ ನಿಜವಾದ ಕುಕ್ಕೆ ಎತ್ತವ ಕುಕ್ಕಿ ಅರ್ಥ ಇದೆ ಹೌದಾದ ಶಬ್ದ ಬಂದು ಈ ನಿಖಿಲ ಸರಿತ ಅಧ್ಯಯನ ಆತ ಈ ಕುಕ್ಕೆ ಪನ್ಪಿನಂತ ಈ ಕುಕ್ಕೆ ಬಂಡ ದಾದ ಎಂಕಿ ಎನ್ನ ಗುರುಕುಲು ಗುರು ನಿತ್ಯಾನಂದರಿ ಈ 2 ಶಬ್ದದ ಅರ್ಥ ನಾಡ್ದು ಈ ಕೊರಿಯಾಂದಿತ್ತನ್ನ ತುಳು ಸಮ್ಮೇಳನ ಒಂದು ಧರ್ಮಸ್ಥಳ ಉಂಟು ಆರ್ಯನಲ್ಲಿ ಎತ್ತೊಂದು ಬರ್ತೀನಿ ಯಾನ್ ನಿನ್ನ ತುಳುಟು ಪಾತಿರುವೆ ಉಂಡಿ ಯಾನ್ ನಿರಂತರ 1.5 ವರ್ಷ ನಾಡ್ದ ಐತ ಅರ್ಥ ಒಂದೇ ಇದೆ ಎತ್ತದ ಕೊರನೆಗಾರಿ ಭಾರಿ ಖುಷಿ ಆಂಡು ಸರಿ ಬಂಡಿ ಅರ್ಥ ನೀರಿಗೆ ಅಂಚನೆ ಮೂಜಿ ಸಾರತ್ತ ಆಜಿನುವುದು ಶಬ್ದಗೂ ಐಕ್ ಬೇತೆ ಶಬ್ದ ಉಂಡು ಮಲ್ತದ ನಮ್ಮೈನಿ ನಮ್ಮನೆ ಸೃಷ್ಟಿ ನನ್ ಮಿತ್ತರ್ಮೆಗೆ ಬರೋಡು ಬಂದ್ಪರಿ ಇರ್ಲ ವೇದಿಕೆಗೆ ಕೆಲವರು ಬಳಕೆ ಉಂಟು ಅನ್ನ ಅವು ಓಲುತ್ತೀನಿ ಶಬ್ದ ಮಿತ್ತರ್ಮೆ ಪನ್ನ ಶಬ್ದನೇ ಬಹುಶಃ ಹೆಜ್ಜಿ ಕೂಡ ಮಿತ್ತ ಚಾವಡಿಗೆ ಬರೋಡು ಅಂದ್ಪೇರು ಚಾವಡಿ ಬಂದ್ಮೇಲೆ ಶಬ್ದದ ಅರ್ಥ ಪ್ಯೂರ್ ತುಳು ಭಾಷೆವು ಚಾವಡಿ ಮಿತ್ತು ಚಾವಡಿ ಬಂಡದ ಅದೇ ಆ ರೀತಿ ತುಳುಟು ಒಂದು ಆತು ಶಬ್ದಲ್ನ ಬಗ್ಗೆ ಒಂದು ಆತು ನೆನ್ನು ಐನು ಪಿರ ಪಿರ ತಮ್ಮನ ಬಮ್ಮನ ಮಲ್ತು ಮಾನಾಯರು ಪನ್ಪೇರು ಇತ್ತದ ಭಾಷೆಗೆ ಪನ್ಪೇರು ಇತ್ತ ಪನ್ಪಿನ ಒಂದು ಅಂಡ ಐಕ್ ಶಬ್ದ ಬೇತೇನೆ ಉಂಟು ಇತ್ತೊಂದು ಆತು ತುಳುವರಿಯೋಡು ಒಂದು ಮಾತಿರಲ್ಲ ಪಾತಿರ ತಪ್ಪು ಒಂದು ಪೂಜೆ ಆಂಡ ಆಯ್ತು ನಿಖರತೆ ತೊಂದು ಈ ನಂಕತೆ ಸರಕಾರಿದ ತುಳು ಅಕಾಡೆಮಿ ಮಲ್ತದೆ ತುಳು ಅಕಾಡೆಮಿ ಐತ ಬಗ್ಗೆ ಸರಿಯಾದ ಒಂದು 8 ಜನ ಮಲ್ಲ ಜ್ಞಾನ ಉಳ್ಳರು ಪಿದೇಬರ್ ಪೂಜೆರು ಹೆಂಗ್ ಗೊತ್ತುಂಡು ಒಂಜಿ 10-20 ಜನ ಭಾರಿ ತುಳು ತೆರಿನಕಲು ತುಳು ಲಿಪಿಟ್ಟು ಮೂಲ ಬರೆಪಿನ ಕಲುಪ್ಪೇರು ಉಳ್ಳೇರು ಎನ್ನ ದೊಡ್ಡಪ್ಪತ್ತೇರು ಕವಿರಾಜ್ ಸಂಜೀವ ಶೆಟ್ರು ಆರು ತುಳುಟೇ ಪ್ರಿಸ್ಕ್ರಿಪ್ಷನ್ ಬರುವಂತೀನಿ ಅವ್ರು ಪಂಡಿತೇರು ತುಳುಟೇ ಬರೆಯುವಂತೀನಿ ಎನ್ನ ಪಪ್ಪನ ಪಲಯ ಕವಿರಾಜ ಭಾರಿ ಮಲ್ಲ ವೈದ್ಯರು ಸಾಂತೂರುಡು ಆರು ತುಳು ಲಿಪಿಟೇ ಬರುವಂತೀನಿ ಆರು ಅಂಚ ಮಸ್ತ್ ಜನ ಇತ್ತಲ ತೆರಿನ ಒಂಜಿ ಆತು ಪ್ರಾಯದ ಕೊಲು ಉಳ್ಳೇರು ನಮ್ಮ ಪೋಂದಿಜ್ಜ ಬಾಲೆ ಬುಲ್ತಿಂದ ಅಪ್ಪೆ ಪೇರು ಗೊರ್ಪು ಬಾಲೆ ಬುಲ್ತಿಜಿಂದ ಅಪ್ಪೆ ಪೇರು ಗೊರ್ಪಲೆ ನಮ್ಮ ಪೋದೈನ ಅಧ್ಯಯನ ಮಲ್ಪು ಅಪಗ ಆ ರೀತಿದ ಅಧ್ಯಯನ ಆವಡು ಪನ್ಪಿನಿಯ ಆನಗ ತುಳುತ ಮಹತ್ವ ತುಳುನಾಡದ ಮಹತ್ವ ತುಳುನಾಡದ ಧರ್ಮದೈವಲ್ನ ಮಹತ್ವ ಧರ್ಮದೈವಲ್ನ ಮಾತ ನಮನೆ ಬಟ್ಟೆಲ್ಲ ಅದೇ ತೀದವು ಚುಂಗುಡಿ ದೈವ ಅಂತ ಪಣ್ಯರುಂಟು ದೈವಲಿಗೆ ಬರ್ರೆ ಬಲ್ಯವು ದೈವ ಪನ್ಪಿನ ಶಬ್ದದ ಅರ್ಥನೇ ಬೇತೆ ಅರ್ಥ ಅನ್ನತ್ತೆ ಬೋರ್ತಿನ ದೈವ ಪನ್ಪಿನ ಶಬ್ದದ ಮೂಲ ಅರ್ಥನೇ ಬೇತೆ ಏರ್ಲು ತೆರೆಯೊಂದು ಜೀರ ಅವು ದೈವ ಅಂತ ಪಂಡ್ರೆ ಬಲ್ಲಿ ಇಂಚಿನ ಮಾತ ಅವನುಂಡು ಅಂಚಾದ ಯಾನು ಈರೆ ಪಂತಿನ ನೆನಪು ರಹಸ್ಯ ಹಾ ದೈವಿಕ ರಹಸ್ಯ ಪನ್ಪಿನ ಶಬ್ದದ ಅದೇ ಅವು ತನ್ನ ಇರುವನು ಗೊತ್ತು ಮಲ್ಪಂದ ದೈವ ಒಂಜಿ 8 ಜನ ಅಕ್ಕಕಲ ನಂಬಿಕೆ ತಕ್ಕ ದೈವದ ಕತೆ ಕುಲು ಮಾತ ಬೈದನು ಉಪ್ಪಡ್ ನಂಬಿಕೆಗೆ ಅತ್ತವು ದೈವ ತನ್ನ ರಹಸ್ಯನು ಗೊತ್ತು ಮಲ್ಪುಜ ಅವು ದೈವ ದೈವ ನಮಕ್ಕೇನೇನು ನಂಗೆ ಕ್ಷಣ ಮಾತ್ರ ಕೊರ್ಪಿನ ಕುಲು ದೇವೇರು ಕೊರ್ತು ಜೇರು ಕೈಟ್ ಮಾತ್ರ ಪತೊಂದಿನಿ ದೇವಹ ಪಂಡ ಧಾರಣೆ ಮಲ್ತು ಪತೊಂದೆ ಮಾತ್ರ ದೈವ ಅಂಚತ್ ದೈವ ತನ್ನ ಭಕ್ತಿ ಕೇಡ್ಡ ದೇವೇರಡ ಕೇಂದು ಕೊರ್ಪಿನಂಚಿನ ಒಂದು ವಿಶೇಷ ಶಕ್ತಿ ನಂಗೆ ಕೊರ್ಪಿನಂಚಿನ ಐಕ್ ದೈವಲೇಕ ಆತ ನಮ್ಮ ದೇವರೆಡ್ದು ಮಲ್ಲ ಸ್ಥಾನದಿ ತುಳುನಾಡು ನಂಬುನ ಐಕ್ ನಮ್ಮ ಹಿರಿಯಾಕುಲು ದೈವ ದೇವರೆಂದು ಬನ್ನಿ ದೇವರು ದೈವ ಅಂತ ಪಂಡಿಜೇರು
ದೈವಲು ಆತು ಆ ರೀತಿದ ಕರುಣಾಭಾವ ಎತ್ತಿನ ಶಕ್ತಿ ಇಲ್ಲ ತುಳುನಾಡು ಐನು ನಮ್ಮ ಸರಿಯಾದ ತೆರೆಯೊಂದು ನಂದ ಜೋಕುಲೆ ಕೊರಡು ಭಾರಿ ತಪ್ಪು ಮಲ್ತೊಂದುಲ್ಲ ನಮ್ಮ ಇತ್ತದ ಜೋಕುಲುಂಡತೆ ಅಕ್ಕುಲಿಗೆ ಭಾರಿ ರೀತಿಯ ನಿರಪರಾಧಿಲು ಆ ರಗಲೆಗಳ ಹೆಜ್ಜೆರಿತ ನನ್ನದ ಜನರೇಷನ್ ಅಕ್ಲಿ ನೆನ್ ನಮ್ಮ ಕಲ್ಪವು ಎನ್ನ ಪನ್ನ ಸರಿ ಯಾನೇ ಪನ್ನ ಸರಿ ಅತ್ತು ಸರಿಯಾಗಿ ಒಂದು ವಿಮರ್ಶೆ ಮಲ್ತೊಂದು ಆತ ಜ್ಞಾನಿಲ್ ತುಳುನಾಡು ಉಳ್ಳೇರ ಇನ್ನು ಕೊರಡು ತುಂಬುದಕ್ಲಿ ಯಾನು ಸತ್ಯ ಮನ್ಪೇನ್ ಪ್ರಚಾರ ಬರ್ಪಿನ ಆಯ್ತು ಯಾನು 20 ಪನ್ಪಿನಕ್ಕಿನ ತುಳು ಶೋ ಪ್ರಾಚೀನ ತುಳು ಪಾತ್ರ ನೆಟ್ಟು ಯಾನು ಇಂಚೋಗು ತುಳು ತೂಯಿ ನೆಟ್ಟು ಈರ ತುಳು ಭಾರಿ ಪೂರ್ಲದ ತುಳು ಐಕೋಸ್ಕರ ಯಾನು ಈರ್ನ ಒಂಜಿ ಚಾನಲ್ಗೆ ದಯ ಪಾತ್ರ ಪನ್ಪಿ ಬಂದು ಒಂಜಿ ಆಸಕ್ತಿ ಉಂಡು ಈರೇನು ಒರಿಪುರ ತಾಕತ್ತುಂಡು ಈರ್ನ ಈ ಚಾನಲ್ದ ಮುಖಾಂತರ ಒಂಜಿ ಆತು ಜನವನ್ನು ಜೋಕುಲೇನು ನನ್ನ ಎಂಕಲ ಮಾತ ಪ್ರಾಯ ಒಂದು ಬತ್ತನು ಅರ್ಥ ಆಗತ್ತೆ ಅಂತ ನನ್ನದು ಜೋಕುಲೈನು ನುಮಲ್ತಿರ್ನ ಈ ಭಾಷೆ ನೆಟ್ಟಿತ್ತಿನ ಸಂಸ್ಕಾರ ನೆಟ್ಟಿತ್ತಿನ ವಿನಯ ಗೊತ್ತಾಯ್ಜಿ ಖಂಡಿತ ಅವು ಒರಿವು ಪನ್ಪಿನಿ ವಿನಯತದ ಭಾಷೆನೇ ಉಂಡು ತಂಕುಲು ಪನ್ಪಿನಿ ಹೋಯ್ತು ತುಳುಟು ಅತ್ಯಂತ ವಿಧೇಯದ ಭಾಷೆ ತಂಕುಲು ಪನ್ಪಿನ ಕನ್ನಡ ತಾವು ಪನ್ಪಿನಕ್ಕೆ ಕೆಲವು ರೀತಿಯ ಒಂದು ಅರ್ಥಲುಂಡು ಅವೇ ತಂಕುಲು ಪನ್ಪಿನ ಅರ್ಥ ಆ ಪನ್ಪಿನ ರೀತಿ ಆ ವಿನಯ ಅತ್ಯಂತ ಗೌರವಯುತವಾದ ಭಾಷೆ ತುಳುಟು ಅಂಚಿನ ಸಾಧಾರಣ ಮೂಜರ ಸಾರ ಅಂಚಿನ ಶಬ್ದಗಳುಂಟು ಐತ ಬಗ್ಗೆಲ್ಲ ಅಧ್ಯಯನ ಆತಿ ಯಾನೊಂಜಿ ಪಂಡೆ ಬತ್ತಿನ ಕಳ್ಳ ಒಂಜಿ ತುಳು ಕೋಶವನ್ನು ಸರಿಯಾದ ಕೊಂದಲೆ ಐನು ಕೊಂದತ್ತದ ಐನು ಮುದ್ರಣ ಮಲ್ಪುಲೆ ಜೋಕುಲೆ ಕೊರ್ಲೆ ಶಾಲೆಲೆಡೆ ಐನು ಕಲ್ಪಾಲೆ ನಾನು ಸುಮಾರು ಜಂಟ ಪಂಡೆ ಎನರ್ದ ಆಪಿನ ಕೊರ್ಪೆ ಎನಡ ಐ ಮಕ್ಕಳಿಗೆ ಬೋರ್ತಿನಾತ್ ಕೊರ್ಪಿನಾತ್ ವಸ್ತುಲ ನಡ ಉಂಡು ತುಳು ಕೋಶದ ಉಪಾಧ್ಯಾಯರನ್ನ ಮಲ್ದಾರೆ ಸುಶೀಲ ಉಪಾಧ್ಯಾಯರು ಅಂದು ಮಲ್ತದೇರಿ ಅವು ತುಳು ಕೋಶದ ಸುಶೀಲ ಉಪಾಧ್ಯಾಯರು ಮಲ್ತದೇರಿ ಅವು ಸುಮಾರು ಪಿರೋ ಮಲ್ತದೇರಿ ಇತ್ತದ ಜನರೇಷನ್ ಬೋಡಾಪಿಲ್ಲ ಇತ್ತದಾದಿಗೆ ಇತ್ತ ಬೂಕು ನೇರು ಓದುವೇರು ಬೂಕ್ ಓದುವರೆ ಬೂಕ್ ಓದಿ ಶಬ್ದನ ಆಡುನ ನಮ್ಮ ಕಾಲೋಡು ಮುಗಿಡು ನನ್ನ ಎಂಚಿನ ಬಲ್ಲೆ ಗ್ಯಾಜೆಟೆಡ್ ಪಾಡ್ ತಿರ್ಗಾ ತೂಪಿನ ಗೂಗಲ್ಡು ಪಾಡ್ನ ಆ ಗೂಗಲ್ಡೆ ಈ ತುಳು ಅರ್ಥಲೇನು ದಿಂಜಿ ಯಾರಿದಾನೆ ಸಾಧ್ಯ ಇಜ್ಜಿ ಖಂಡಿತ ಆ ಪ್ರಯತ್ನ ಅವಡು ಅವನುಂಡ ಇಜ್ಜಿ ಗೂಗಲ್ ಪನ್ಪಿನಟ್ಟು ಗೂಗಲ್ಡು ಒತ್ತು ತೂಪಿನ ಅಂಜನಿ ಜೋಕಲಿಗೆ ಆ ಗೂಗಲ್ಡೇ ಐನ್ ತಿಂಜಿ ಅಂಡದಾನೆ ಆ ಪ್ರಯತ್ನ ತುಳು ಕೂಟ ದಯ ಮಲ್ಪೆರೆ ಬಲ್ಲಿ ತುಳು ಒಕ್ಕೂಟ ದಯ ಮಲ್ಪೆರೆ ತುಳು ಅಕಾಡೆಮಿ ದಯ ಮಲ್ಪೆರೆ ಅಲ್ಲಿ ಯಾನ್ ಪನ್ಪಿನ ಐನು ಈ ಆದೇಶ ಕಾಲಗು ಅಣವಣವಾದ ಆ ಕಾಲಗು ವಾ ವಿಚಾರಲ ಆ ಕಾಲದ ಸಾಮಾಜಿಕ ಪರಿಸ್ಥಿತಿ ಆ ಕಾಲದ ರಾಜಕೀಯ ಪರಿಸ್ಥಿತಿ ಆ ಕಾಲದ ಜನಮಾನದ ಬದುಕಿನ ರೀತಿ ಐಕ್ಯ ತಕ್ಕ ಬದಲಾವಣೆ ಆ ಒಂದು ಪೋಡು ಅಜ್ಜೆ ನಡ್ತಿನ ಗೋಲ್ನಮರಕು ಬಲ್ಲಬಾಡುವ ಬಲ್ಲಿ ಅಪಗಣ ಇನಿ ಮಾಧ್ಯಮಡು ಐಕ್ಯಂದಿತೆ ಗೂಗಲ್ಡು ಐನು ಸರಿಯಾದ ದಿಂಜಾದ ಕೊಟ್ಟಿನ ಪ್ರಯತ್ನ ದಯ ಮಲ್ಪೆರೆ ಬಲ್ಲಿ ಖಂಡಿತ ಎರವರ್ತಿ ಒಂದು ಸಾರತ್ತು ಒಂಜಿ ಬೂತಲು ಒಂಜಿ ಬೂಕು ಬರೆಯರು ಬತ್ತನು ನಾನೊಂದು 2 ಪನ್ಪಿನಿ ಖಂಡಿತ ಅಪ್ಪ ಕೊಂಚ ಆತು ಗಲಾಟೆಲಾಡು ಅವು ಅಂಚ ಪಂತೆರಿಂಚ ಮಾತಾಂಡಪ್ಪ ಅಪಗಾಣಗಾರ ಬೂಕ ಬರೆತಿನರೆಗಲ ಈ ಐತ ಬಗ್ಗೆ ತರ್ಕಕ್ಕೆ ಅನ್ನಕೊಳ್ಳ ಬಂದ್ಬಿನಿ ಸರಿಯಾಗಿ ಒಂಜಿ ವೇದಿಕೆ ತರ್ಕ ಮಲ್ತದೆ ಆ ಭೂತಲ್ಲಿ ಒಂಜೊಂಜಿ ರಡ್ಡು ಮುಜಿ ಒಂಜೊಂಜಿ ಪುದರ್ದ ಮುಜಿ ಎಂಟ್ರಲ್ಲ ಅದು ಉಪ್ಪಾಯ್ತು ಯಾನ್ ಓದುದಿಜಿ ಯಾ ಪನ್ಪಿನ ಮುಂದೆ ಪನ್ನ ಕೆಂಡೆ ಆರ ಆತಲ್ಲ ಪ್ರಯತ್ನ ಮಲ್ತೀರ ಅಮ್ಮ ಐನು ಗೂಗಲ್ಡು ಪಾಡ್ದು ಬುಡ್ನ ಅವು ಆತ ಜೋಕಲಿ ತಿಕ್ಕು ನಂದೆ ಖಂಡಿತ ಅಂಚಿನ ಪ್ರಯತ್ನ ಅವಡು ಪನ್ಪಿನ